ನಮಸ್ಕಾರ ಮಾತೆರೆಗ್ಲ. ನಿಕುಲು ಮೂಲು ತೂವೊಂದಿಪ್ಪರ್ ಉಂದು ಒವು ಪರ್ಂದ್ ಗೊತ್ತಾಂಡೆ. ಉಂದು ಕರಂಡೆ ಪರ್ಂದ್. ನಮ್ಮ ಇಲ್ಲಡ್ ತಂಬಿಲದ ಗೌಜಿ ಐತ ನಡುಟು ಎಂಕುಲೊಂಜಿ ಕರಂಡೆದ ಪರ್ಂದನ್ ತಿಂದ್ ಬರ್ಕಾಂದ್ ಪೋಯ ಯಾನ್ ಮೆಗ್ದಿ ಜೋಕುಲು ಮಾತ. ಆ ಕರಂಡೆ ಪರ್ಂದ್ ಫಸ್ಟ್ ದೆಪ್ಪೊಡಾಂಡ ಎಂಕುಲೊಂಜಿ ದಡ್ಡಲ್ದ ಇರೆತ ಇರೆನ್ ತೂಲೆ ಇಂಚ ಲೋಟೆ ಮಲ್ತುದು ಐಕ್ ಆ ಕರಂಡೆದ ಮುಲ್ಲುನು ಚುಚ್ಚಿದ್ ಒಂಜಿ ಲೋಟೆನ್ ಮಲ್ತೊಂಡ. ದಾಯೆ ಪಂಡ ಕರಂಡೆ ಪರ್ಂದನ್ ಕೊಯ್ದು ಐಟ್ ಪಾಡ್ದ್ ನಮ ತಿನ್ಪುನನೆ ಮಜಾ. ಎಲ್ಲಿಪ್ಪನ ಪೂರ ಎಂಕುಲು ಇಂಚನೆ ದಡ್ಡಲ್ದ ಇರೆ ದೆತ್ತುದು ಐಕ್ ಇಂಚ ಮುಲ್ಲು ಕುತ್ತುದು ನಮ ಒಂಜಿ ಲೋಟೆ ಮಲ್ತೊಂದಿತ್ತ. ಬೊಕ ಪೂರ ಕರಂಡೆ ಪರ್ಂದನ್ ನೆಕ್ಕ್ ಪಾಡ್ದ್ ಇಲ್ಲಡೆ ಬತ್ತುದು ಅವೆನ್ ಒಂಜ ನೀರುಡು ಲುಂಬುದು ಇಜ್ಜಿಂಡ ಒಚ್ಚಿದಾಂಡಲ ತಿನ್ಪೆದ. ಆತ್ ಮಾತ ನಮ ನೀರುಡು ಲುಂಬರೆ ಪೋಪಿನ ಬಾರಿ ಕಡಿಮೆ. ಅವೆನ್ ಅಲ್ಪನೆ ಐಟ್ ಬಲ್ಲೆ ಪೂರ ಇತ್ತುಂಡ ಒಚ್ಚಿದ್ ಅಂಚನೆ ತಿನೊಂದುತ್ತ. ರಜೆ ತಿಕ್ಕುಂಡ ಎಂಕ್ಲೆಗ್ ಉಂದೊಂಜಿ ಬೇಲೆನೆ. ಬಯ್ಯಾನಗ ಪೋಪುನ ಜೋಕುಲು ಪೂರ ಸೇರೊಂದು ಈ ಕರಂಡೆ ಪರ್ಂದ್ ಏರೆಡ ಜಾಸ್ತಿ ಲೋಟೆಡ್ ಕರಂಡೆ ಪರ್ಂದ್ ಆಂಡ್ ಪಂದ್ ತಿಂದ್ರೆಗ್ಲ ಬಾರಿ ಶೋಕು ಇಪ್ಪುಂಡು. ಕೆಲವು ಮಸ್ತ್ ಚೀಪೆ ಇಪ್ಪುಂಡು ಕೆಲವು ಪುಳಿ. ಐತ ನಡುಟು ಎನ್ನ ಮೆಗ್ದಿ ಜೋಕ್ಲೆಗ್ ಮಾತ ಐಟ್ ಪೀಪಿ ಊದುನ ಮಲ್ತುದು ತೋಜ್ಪಾಯೆರ್. ಎಲ್ಲಿಪ್ಪನ ಪೂರ ಎಂಕುಲು ಇಂಚನೆ ಕರಂಡೆ ಪರ್ಂದ್ ಮಾತ್ರ ತಿನ್ಪುನತ್ತ್ ಐಟ್ ಇಂಚ ಪೀಪಿ ಮಲ್ತುದು ಊದೊಂದ್ಲ ಇತ್ತ. ನಿಕುಲ್ಲ ಅಂಚ ಊದೊಂದಿತ್ತಾರಂದ್ ಖಂಡಿತ ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಅಂಚನೆ ಮಸ್ತ್ ಕರಂಡೆಲ ತಿಕ್ಕುದಿಜ್ಜಿ ದಾಯೆ ಪಂಡ ಎಂಕುಲು ಬತ್ತಿನ ಲೇಟ್ ಆಂಡ್. ಆಲ್ರೆಡಿ ಪೂರ ಕೆಲವು ಪರ್ಂದುದು ತಾಲ್ದು ಪೋತುಂಡು. ಒಂತೆ ತಿಕ್ಕುಂಡು ಆಂಡಲ ಒಂಜಿ ಎಲ್ಲೆ ಇಪ್ಪನದ ಎಂಕ್ಲೆಗ್ ಒಂಜಿ ನೆನಪು ಎಂಚ ಎಂಕುಲು ಪೋವೊಂದಿತ್ತ ಪಂದ್ ಒಂಜಿ ಬಾಲ್ಯದ ನೆನಪಾಂಡ್. ನಿಕುಲ್ಲ ಇಂಚನೆ ಕರಂಡೆ ಪರ್ಂದ್ ತಿಂದಿತ್ತಂಡ ಎಲ್ಲೆಪ್ಪನ ಪೂರ ಖಂಡಿತ ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಇತ್ತೆ ತೂಲೆ ಸಾಧಾರಣ ತಿಕ್ಕಂಡ್ ಒಂತೆ ಎಂಕುಲು ಪೂರ ಅವೆನ್ ಪಾಲ್ ಕಟ್ಟುದು ತಿಂಡ. ಕೆಲವು ಮಸ್ತ್ ಚೀಪೆಲ ಇತ್ತಂಡ್ ಕೆಲವು ಪುಳಿಲ ಇತ್ತಂಡ್. ಬೊಕ ಇತ್ತೆ ಪೂರ ಬಲ್ಲೆ ಪೂರ ದೆತ್ತುದೆರ್. ಕರಂಡೆದ ಬಲ್ಲೆ ಪೂರ ಇತ್ತೆ ಇಜ್ಜಿ. ದುಂಬು ಮಸ್ತ್ ಇತ್ತಂಡ್. ಇತ್ತೆ ಇಲ್ಲ್ ಕಟ್ಟುನ ಐತ ಬಿರ್ದ್ಡ್ ಸಾಧಾರಣ ಕರಂಡೆದ ಬಳ್ಳೆಲ ಪೂರ ನಾಶ ಆತ್ಂಡ್. ತೂಲೆ ಒಟಾರೆ ನಂಕ್ಲೆಗ್ ಈತ್ ಕರಂಡೆದ ಪುಳಿ ತಿಕ್ಕಂಡ್. ತೂನಗನೆ ಕಪ್ಪು ದ್ರಾಕ್ಷಿದ ಲೆಕ್ಕ ತೋಜುಂಡು. ಅಂಚನೆ ಟೇಸ್ಟ್ ಲ ಬಾರಿ ಶೋಕು ಇಪ್ಪುಂಡು. ನಿಕುಲು ತಿಂದಿತ್ತರ ಪಂದ್ ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಉಂದು ಪೂರ ಆದ್ ಅವೆಡ್ ಬೊಕ ಎಂಕ್ಲ ತಂಬಿಲದ ಗೌಜಿ. ತಂಬಿಲಗ್ ಪೂರ ರೆಡಿ ಆವೊಡು. ಅಂಚ ಎನ್ನ ಮೆಗ್ದಿನಕುಲು ಉಂದೆನ್ ಕಡೆಯೊಂದುಲ್ಲೆರ್ ಗಟ್ಟಿಗ್ ಪೆಲಕಾಯಿದ ಗಟ್ಟಿ ಆವೊಡು ಎಂಕ್ಲೆಗ್. ಅಂಚನೆ ಯಾನ್ ಮಸಾಲ ಪೂರ ರೆಡಿ ಮಲ್ತೊಂದಿತ್ತೆ. ಎಂಕ್ಲ ಉಂದು ಪೂರ ಬೇಲೆ ಆಕಿನ ಲಾಸ್ಟ್ ಒಂಜಿ ಗೇಮ್ ಲಗೋರಿಲ ಗೊಬ್ಬ್ಯ. ಮಸ್ತ್ ಖುಷಿ ಆಂಡ್. ಪೂರ ಬೇಲೆ ಆಕಿನ ಎಂಕ್ಲ ಒಂಜಿ ಲಗೋರಿ ಗೇಮ್ ಆಂಡ್. ದಾಯೆ ಪಂಡ ಕೋರಿ ಕೊಯ್ಪುನ ಬೇಲೆ ಉಂಡು ಅವು ಆದಿಜ್ಜಾಂಡ ಆತ್ನೆಟ ಎಂಕುಲು ಪೂರ ಗೊಬ್ಬಿಯ. ತಂಬಿಲದ ಪೂರ ವೀಡಿಯೋ ಯಾನ್ ಮಲ್ತಿಜಿ. ಉಂದು ಪೂರ ಆಕಿನ ಕೋರಿದ ಕಜಿಪಾಂಡ್ ಬೊಕ ಪೂರ ಬಲಸುದು ಪೂರ ವಣಸ್ ಮಲ್ತುದು ಪೂರ ಪೋಯೆರ್. ನನೊಂಜಿ ವೀಡಿಯೋ ದೊಟ್ಟಿಗೆ ತಿಕ್ಕುವೆ. ಸೊಲ್ಮೆಲು.